ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಮರುವಾಯ್ದ ಬಿರಿಯಾನಿ ಅವೆ ನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಬಾಸುಮತಿ ಅರಿ ತಾರೈದ ಪೇರು ಮರುವಾಯ್ದ ಮಾಸ ಕೇಸರ್ ಪಾರ್ದಿನ ಪೇರು ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಮಂಜಲ್ದ ಪೊಡಿ ಜೀರಿಗೆದ ಪೊಡಿ ಮುಂಚಿದ ಪೊಡಿ ಗರಂ ಮಸಾಲ ಕೊತ್ತಂಬರಿದ ಪೊಡಿ ಇತ್ತೊಂಜಿ ಪ್ಯಾನ್ ದೀದು 2 ಚಮಚದಾತು ತುಪ್ಪನ್ನು ಪಾಡೊಂದುಲ್ಲೆ. ತುಪ್ಪ ಬೆಚ್ಚ ಐನ ಬಕೈಗ್ ಗರಂ ಮಸಾಲನ್ನು ಪಾಡೊನೋಡು. ಚಕ್ಕೆ ಲವಂಗ ಬಿರಿಯಾನಿ ದೈರೆ ಏಲಕ್ಕಿ ನೇನು ಮಾತ ಪಾರ್ದು ಒಂತೆ ಪೊರ್ತು ಫ್ರೈ ಮಂತೊನೋಡು. ಇತ್ತೆ ಲುಂಬು ದೀತಿನ ಅರಿನಿ ಅನ್ಮೂಲು ಪಾಡೊಂದುಲ್ಲೆ. ಅರಿನ ಅರ್ಧ ಗಂಟೆದ ಪೊರ್ತು ಬೊದುಲ್ಪದೆ ಅವೇನಿತ್ತೆ ಲುಂಬುದು ಪಾರ್ದು ಅವೇನು ಒಂತೆ ಪೊರ್ತು ಪೊದ್ಪೊಡು. ಇತ್ತೆ ಒಂಜಿ ಕಪ್ಪುದಾತು ತಾರಾಯ್ದ ಪೇರ್ನು ಪಾಡೊಂದುಲ್ಲೆ. ತಾರಾಯಿನ ಮಿಕ್ಸಿಡ್ ಕಡೆದು ಐತ ಪೇರ್ನು ದೆತ್ತದು ಪಾಡೊಂಡಾಂಡು. ಒಂಜಿ ಕಪ್ಪುದಾತು ನೀರ್ನು ಪಾಡೊಂದುಲ್ಲೆ. ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಏತು ಬೋಡು ಬಂದು ತೂದು ಪಾಡೊಲ್ಲೆ. ಒಂಜಿ ಕಪ್ಪು ತಾರಾಯ್ದ ಪೇರು ಒಂಜಿ ಕಪ್ಪು ನೀರು ಇತ್ತೆ ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ. ಲೋ ಫ್ಲೇಮ್ ಉಡ್ದಿದ್ದು 10 ನಿಮಿಷ ಬೇಯ್ಪ ಉಂಡಾಂಡು. ಇತ್ತೆ ಲಿಡ್ ಓಪನ್ ಮಂತದೆ ನುಪ್ಪು ಬೇಯ್ತದುಂಡು. ಇತ್ತೆ ಒಂಜಿ ಬಾಜನಾಗಿ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚ ಐನ ಬಕೈಕ್ ನೀರುಳ್ಳಿನು ಪಾಡೊನೋಡು. ಯಾನ್ ಮೂಲು 2 ನೀರುಳ್ಳಿನು ದೆತೊಂದೆ. ನೀರುಳ್ಳಿ ಸಾಫ್ಟ್ ಐನೇಟ್ ಅವೇನು ಫ್ರೈ ಮಂತೊನೋಡು. ನಮಕ್ ನೀರುಳ್ಳಿ ಬೇಗನೆ ಸಾಫ್ಟ್ ಆವಡು ಪಂದಿತ್ತಂಡ ಈಕೊಂತೆ ಉಪ್ಪುನು ಪಾಡೊನ್ಲಿ. ಉಪ್ಪುನು ಪಾರ್ದು ನೀರುಳ್ಳಿನು ಫ್ರೈ ಮನ್ಪುನೇರ್ದಾದು ಅವು ಬೇಗನೆ ಸಾಫ್ಟ್ ಆಪುಂಡು. ಯಾನ್ ಮೂಲು ಮರುವಾಯ್ದ ಬಿರಿಯಾನಿನ ಮಂತು ತೋಜ್ಪ ಒಂದುಲ್ಲೆ. ಈ ಬಿರಿಯಾನಿನ ನಿಕುಲ್ಲವರ ಟ್ರೈ ಮಂತೂಲೆ. ಇತ್ತೆ ನೀರುಳ್ಳಿ ಸಾಫ್ಟ್ ಆವೊಂದು ಬೈದುಂಡು ಐಕೊಂಜಿ ಟೊಮೆಟೊನು ಪಾಡೋನುಗ. ಟೊಮೆಟೊಲ ಬಾಡ್ನೇಟ್ ಅವೇನು ಒಂತೆ ಪೊರ್ತು ಪೊದ್ಪೊಡು. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ಲ ಮನ್ಪುಲೆ. ಇತ್ತೆ ಟೊಮೆಟೊ ಸಾಫ್ಟ್ ಆವೊಂದು ಬೈದುಂಡು 2 ಕಾಯಿ ಮುಂಚಿನಿ ಅನ್ಮೂಲು ಪಾಡೊಂದುಲ್ಲೆ. ಅವೆಲ್ಲ ಒಂತೆ ಪೊರ್ತು ಪೊದ್ಪೊಡು. ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಪಾಡೊಂದುಲ್ಲೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ದ ಪಜ್ಜಿ ವಾಸನೆ ಪೋಯಿನೇಟ್ ಅವೇನು ಪೊದ್ಪೊಡು. ಕಾಯಿ ಮುಂಚಿನಿಕ್ಲೆಗ್ ಕಾರಾಗ ಏತು ಬೋಡು ಪಂದು ತೂದು ಪಾಡೊನ್ಲಿ. ಶುಂಠಿ ಬೆಳ್ಳುಳ್ಳಿದ ಪಜ್ಜಿ ವಾಸನೆ ಪೋಯಿನ ಬಕ ಮುಂಚಿದ ಪೊಡಿನು ಪಾಡೊನೋಡು. ಕೊತ್ತಂಬರಿದ ಪೊಡಿ ಜೀರಿಗೆದ ಪೊಡಿ ಗರಂ ಮಸಾಲ ಪೊಡಿ ಮಂಜಲ್ದ ಪೊಡಿ ನೇನು ಮಾತ ಪಾಡ್ದು ಒಂತೆ ಪೊರ್ತು ಎಣ್ಣೆಡು ಫ್ರೈ ಮಂತೊನೋಡು. ಮಾತ ಮಸಾಲೆಲ್ಲ ಒಂಜೊಂಜಿ ಟೀ ಸ್ಪೂನ್ದಾತು ಪಾಡೊಂದೆ. ಇತ್ತ ಮರುವಾಯ್ದ ಮಾಸನ್ನು ಪಾಡೊಂದುಲ್ಲೆ. ಅವೆಲ್ಲ ಒಂತೆ ಪೊರ್ತು ಪೊದ್ಪೊಡು. ಮರುವಾಯ್ದ ಮಾಸ ತಿಕ್ಕೊಂಡು ಅವೇನು ಕಂತದು ಮಂತೊಂಡಾಂಡು. ಇತ್ತ ಒಂತೆ ನೀರ್ನು ಪಾಡೊಂದುಲ್ಲೆ. ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಒಂತೆ ಪಾಡೊಂಡಾಂಡು. ನಮ್ಮ ಎಕಡೆ ನೀರುಳ್ಳಿಗೊಂತೆ ಉಪ್ಪುನು ಪಾಡೊಂದ. ಮರುವಾಯಿಗ ಮಸಾಲೆ ಸೆಟ್ಟ ಬೋಡದು ನೀರ್ನು ಪಾಡೊಂದು ಬೇಪಾಯಿನಿ. ಇತ್ತ ಕೊತ್ತಂಬರಿ ಸೊಪ್ಪುಲ ಪುದೀನ ಸೊಪ್ಪುಲ್ನ ಪಾಡೊಂದುಲ್ಲೆ. ಇತ್ತಂದೇನು ಒಂತೆ ಪೊರ್ತು ಇಂಚನೆ ಫ್ರೈ ಮಂತೊಂಡಾಂಡು. ಇತ್ತ ಒಂಜಿ ಅರ್ಧ ಕಪ್ಪುದಾತಿ ಯಾನ್ ಮೂಲು ನೀರ್ನು ಪಾಡೊಂದುಲ್ಲೆ. ನಾನು ಇತ್ತಂದೇನು ಬೇಯರೆ ಬುಡ್ಕ. ಬೇಯ್ಪದೀತಿನ ನುಪ್ಪುನು ನೆತ ಮಿತ್ತು ಪಾಡೊನೋಡು. ಗ್ಯಾಸನು ಲೋ ಫ್ಲೇಮುಡು ದೀವೊಂಡಾಂಡು. ನಮ್ಮ ಎಕಡೆ ಬೇಯ್ಪದೀತಿನ ನುಪ್ಪುನಿ ಯಾನ್ ಮೂಲು ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ನೇನು ಪಾರ್ದು ಇತ್ತೆ ಕೇಸರಿ ಪಾರ್ದಿನ ಪೇರ್ನು ಪಾಡೊಂದುಲ್ಲೆ. ಒಂತೆ ಬೆಚ್ಚ ಪೇರುಗು ಕೇಸರಿನು ಪಾಡ್ದಿಂಡಾಂಡು ಅವು ಎಡ್ಡೆ ಕಲ್ಲರ್ ಬರ್ಪುಂಡು. ಐದಕ್ಕ ಅವೇನು ಬಿರಿಯಾನಿಗೆ ಪಾಡೊಂಡಾಂಡು. ಇತ್ತೆ ಪಿರ ಮಿತ್ತುಡು ನುಪ್ಪುನು ಪಾರ್ದು ಕೊತ್ತಂಬರಿ ಸೊಪ್ಪು ಅಂಚನೆ ಪುದೀನ ಸೊಪ್ಪುನು ಪಾಡೊಂದುಲ್ಲೆ. ಇತ್ತೆ ಲಿಡ್ ಮುಚ್ಚಿದು ಲೋ ಫ್ಲೇಮುಡು 10 ನಿಮಿಷ ಬೇಯ್ಪ ಉಂಡಾಂಡು. 10 ನಿಮಿಷದ ಬಕ್ಕ ಯಾನ್ ಮೂಲು ಲಿಡ್ಡುನು ಓಪನ್ ಮಂತೊಂದುಲ್ಲೆ. ತುಲೆ ಬಿರಿಯಾನಿ ಏತು ಪೊರ್ಲು ಬೈದುಂಡು ಪಂದು. ಈ ಬಿರಿಯಾನಿನ ತಿನ್ನಾಗ ಮರುವಾಯ್ದ ಬಿರಿಯಾನಿ ಪಂದು ಗೊತ್ತೇ ಆಪುಜಿ. ಯಾನ್ ಮೂಲು ತೋಜ್ಪ ಒಂದುಲ್ಲೆ ತುಲೆ ಮರುವಾಯಿ ಮಾತ್ರ ಗೊತ್ತಾಪುಜಿ ಪಾರ್ದಿನ. ಇತ್ತಂದೇನು ಪ್ಲೇಟ್ಗೆ ಪಾಡೊಂದುಲ್ಲೆ.
ಮರುವಾಯ್ದ ಬಿರಿಯಾನಿ ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪನ್ಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.